ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲಾ ನಿಕ್ಲ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲಾ? ಇನಿ ಯಾನೊಂಜಿ ಪೊಸತೊಂಜಿ ವ್ಲೋಗ್ ಬೈದೆ. ಈ ವ್ಲೋಗ್ ಯಾನ್ ಕೆಲವೊಂಜಿ ಟಿಪ್ಸ್ ತೂಪಾವೊಂದುಲ್ಲೆ. ಅವನ್ ಪೂರ ಒರ ಟ್ರೈ ಮಲ್ಪಲೆ, ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲಾ ಒಂದೊಂದು ಶೇರ್ ಮಲ್ಪಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತದೇ ತೂಲೆ. ಅಂಚಾಂಡ ಇತ್ತೆ ನಮ್ಮ ಪೂರ ಟಿಪ್ಸ್ ತೂಕ ಬಲೆ. ಇತ್ತೆ ನಮ್ಮ ಫಸ್ಟ್ ಟಿಪ್ ತೂಕ ಬಲೆ. ಮಾತೆರ್ಲ ಶುಂಠಿದ ಚೋಲಿ ದಿಪ್ಪರು. ಅಂಡ ಯಾನೊಂಜಿ ಟೈಪ್ ತೂಪಾವೊಂದುಲ್ಲೆ. ಚೂರಿಡ್ ದೆತ್ತಂಡ ಐತ ಕೆತ್ತೆ ಪೂರ ಲಕ್ಕುಂಟುಲೆ, ವೇಸ್ಟ್ ಆಪುಂಡು. ಐಕೊಂಜಿ ಟಿಪ್ಸ್, ಇಲ್ಲಡ್ ನಿಕಲ್ನ ಸ್ಪೂನ್ ಉಪ್ಪುಂಡು ಒಂಜೊಂಜಿ, ಐಟ್ ಚೋಲಿ ದೆಪ್ಪಲೆ. ಆರಾಮಡೆ ಚೋಲಿ ದೆಪ್ಪೊಲಿ, ಬೊಕ ಬೇಗಲ ಆಪುಂಡು. ಚೋಲಿ ಮಾತ್ರ ಬರ್ಪುಂಡು, ಕೆತ್ತೆ ಪೂರ ಬರ್ಪುಜಿ. ಉಂದೆನೋರ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಮಸ್ತ್ ಯೂಸ್ ಆಪುಂಡು ಉಂದು. ನಿಕುಲು ಶುಂಠಿದ ಚೋಲಿನ ಎಂಚ ದೆಪ್ಪರು ಪಂಡದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಆತೆ ಅತ್ತಂದೆ ಕೆಲವೊಂದು ಸರಿ ಚೂರಿ ತಾಗುಂಟುಲೆ ಕೈಕ್ ಪೂರ, ಐಕ್ ಅದು ಇಂಚ ನಿಕುಲು ಟ್ರೈ ಮಲ್ಪಲೆ. ಬೊಕ ಶುಂಠಿದ ಚೋಲಿನ ದೆಪ್ಪುನಾಗ ಫಸ್ಟ್ ದೆಕ್ಕೊಚಿ, ಬೊಕ್ಕನೆ ದೆಕ್ಕೊಡು. ಪಂಡ ಚೋಲಿ ಪೂರ ದೆತ್ತದ ಆಯ್ ಬೊಕ್ಕನೆ ದೆಕ್ಕದು ಎಂಕಲ್ ಕಟ್ ಮಲ್ತದ ಕಜಿಪುಕ್ ಪಾಡೊಲಿ. ಮೂಲು ತೋಲಿ ಏತ್ ಆರಾಮಡೆ ಯಾನ್ ದೆತ್ತೊಂದುಲ್ಲೆ. ಅಟಿಲ್ದ ಕೊನೆಡು ಕೆಲವೊಂಜಿ ಟಿಪ್ಸ್ ಯೂಸ್ ಮಲ್ತಂಡ ಬೇಗ ಬೇಗ ಎಂಕ್ಲೆಗ್ ಅಟಿಲ್ ಮಲ್ಪೆರ್ಲ ಆಪುಂಡು. ಇತ್ತೆ ನಮ್ಮ ರಡ್ಡನೇತ ಟಿಪ್ ತೂಕ ಬಲೆ. ಯಾನ್ ಮೂಲು ನಿಕ್ಲೆಗ್ ನೀರುಳ್ಳಿನ ಎಂಚ ಕಟ್ ಮಲ್ಪುನು, ನಿಕ್ಲು ಪೂರ ಕಟ್ ಮಲ್ಪುವರು. ಅಂಡ ಈ ಥರ ಕಟ್ ಮಲ್ಪುವರ ಅಂದ್ ಗೊತ್ತಿಜ್ಜಿ ಇಂಕ್. ಇಂಚ ಕಟ್ ಮಲ್ತಂಡ ಅವೆಲ್ಲ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಇಂಚ ಕಟ್ ಮಲ್ತಂಡ ನಿಕ್ಲೆ ಕಣ್ಣು ನೀರ್ಲ ಬರ್ಪುಜಿ. ಒರ ಟ್ರೈ ಮಲ್ಪಲೆ ತೂಲೆ. ಯಾನ್ ಮೂಲು ಪೂರ ಐತ ಚೋಲಿನ್ ಪೂರ ದೆತ್ತೆ. ಯಾನ್ ಒಂಜಿ ಸೈಡ್ ಮಾತ್ರ ಕಟ್ ಮಲ್ತದೆ, ಕುಡೊಂದು ಸೈಡ್ ಕಟ್ ಮಲ್ಪುಜಿ. ಇತ್ತೆ ಬರ್ಸ ಸುರಾಂಡ್, ಅಂಚ ಒಂಚೂರು ಈರುಳ್ಳಿ ಪೂರ ಕಪ್ಪಾಪುಂಡು. ಅವೆಲ್ಲ ದೆತ್ತೊಂದುಲ್ಲೆ. ಮೂಲು ಬೋಡಂಡ ಪಾಡೊಲಿ. ಪೂರ ಚೋಲಿನ ಪೂರ ದೆತ್ತದಾಯಿ ಬೊಕ್ಕ ಐತ ಗಂಟುಂಡು ತುಲೆ, ಅವೆಲ್ಲ ಒಂಚೂರು ದೆಪ್ಪೊಡು. ಇಂಚ ನಿಕಲು ಕಟ್ ಮಲ್ತಂಡ ಏತ್ಲ ನೀರುಳ್ಳಿನ ಕಟ್ ಮಲ್ಪೆರೆ ಆಪುಂಡು ತೂಲೆ. ಒರ ಟ್ರೈ ಮಲ್ಪಲೆ. ಪೂರ ಚೋಲಿ ಪೂರ ದೆತ್ತದ ಆಂಡಿತ್ತೆನ ಐಡ್ ಬೊಕ ಐಕ್ ಐತ ಒಂಜಿ ತುದಿ ಯಾನ್ ಕಟ್ ಮಲ್ತದಿಜ್ಜಿ. ಇಂಚ ಗೀಟ್ ಪಾಡೊಡು. ಏತ್ ಸಪ್ರ ಸಪ್ರ ಬೋಡು ಆತ್ ಸಪ್ರ ಸಪೂರಡೆ ನಿಕುಲು ಗೀಟ್ ಪಾಡೊಲಿ. ಬುರ್ಚಿ ಪಂಡ ಮಲ್ಲಲ ಗೀಟ್ ಪಾಲು ಪಾಡೊಲಿ. ಬೊಕ ಎನ್ನ ಚಾನಲ್ನ ತೂಪಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ. ತೂಲೆ, ಗೀಟ್ ಪೂರ ಪಾಡ್ದಾಂಡು. ಇತ್ತೆ ಅವೆನ ಇಂಚ ಅಡ್ಡೋಗೆ ಕಟ್ ಮಲ್ಪಲೆ. ಏತ್ ಎಲ್ಲೆಲ್ಯ ಬೋಡು ಆತ್ ಎಲ್ಲೆಲ್ಯ ಕಟ್ ಆಪುಂಡು. ಆರಾಮಡೆ ಕಟ್ ಮಲ್ಪೊಲಿ, ಈಸಿಲ ಆಪುಂಡು. ತೂಲೆ, ಒರಾನೆ ಕಟ್ ಮಲ್ತಿಲೆಕ ಆಪುಂಡು. ಅಡ್ಡ ಕಟ್ ಮಲ್ತ ಆಯ್ ಬೊಕ್ಕ ಅವೆನ ಕೂಡ ಸರ್ತ ದೀದ್ ಕಟ್ ಮಲ್ಪೊಲಿ. ಬುಡ್ಚಿ ಪಂಡ ಅಂಚೆನೆ ಕಟ್ ಮಲ್ತದೆ ಪೋಲಿ. ತೂಲೆ, ಇಂಚ ಅಡ್ಡ ದೀದ್ ಕುಡಲ ಕಟ್ ಮಲ್ಪಲೆ. ಆರಾಮಡೆ ಕಟ್ ಆಪುಂಡು. ಬೇಗಲ ಕಟ್ ಆಪುಂಡು. ಏತ್ಲ ನೀರುಳ್ಳಿನ ಕಟ್ ಮಲ್ಪೊಲಿ, ಕಣ್ಣು ಪೂರ ಉರಿಯುಜಿ. ಇಂಚ ನಿಕುಲು ದುಂಬೆ ಕಟ್ ಮಲ್ತುವರ್ಡ ಎಂಕ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಬೊಕ ಬೇತೆ ಪೂರ ಟಿಪ್ಸ್ ಇತ್ತಂಡಲ ಎಂಕ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಎಂಕಲ ಹೆಲ್ಪ್ ಆಪುಂಡು, ಮಾತೆರೆಗ್ಲ ತೂಪಾಯರ್ಲ ಆಪುಂಡು. ಮೂಲು ಪೂರ ಆಂಡೆನ್ನ ಕಟ್ ಮಲ್ತದ್ದು. ತೂಲೆ, ಬೇಗ ಬೇಗ ಕಟ್ ಮಲ್ಪೊಲಿ. ಅಭ್ಯಾಸ ಆಂಡ ಬೇಗ ಬೇಗ ಕಟ್ ಆಪುಂಡು. ತೂವೊಲಿ, ನಿಕುಲು ಯಾನ್ ಪ್ಲೇಟೆಡ್ ಪಾಡ್ದಲ ತೂಪಾವೆ ಇಂಚ ಆತನಂದು. ಪೂರ ಕಟ್ ಮಲ್ತ ಆಯ್ ಬೊಕ್ಕ ತೂಲೆ, ಇಂಚ ಅವೆನ ದಕ್ಕಣ ಆಂಡ್. ಬೊಕ ಬೋಡಾಂಡ ನಿಕುಲು ಕುಡಲ ಉಂದೆನ್ ಚೂರು ಚೂರು ಮಲ್ಪೊಲಿ. ಬುಡ್ಚಿ ಆತನಂದು. ಉಂದೆನ್ ಇತ್ತೆ ಯಾನ್ ಪ್ಲೇಟೆಡ್ ಪಾಡ್ ತೂಪಾವೆ. ತೂಲೆ, ಇಂಚ ಆತಂಡು. ಏತ್ ಎಲ್ಲಿ ಎಲ್ಲಿ ಆತಂಡು. ಉಂದೆನ್ ನಿಕುಲು ಕಜಿಪುಗು ಯೂಸ್ ಮಲ್ಪೊಲಿ. ಇತ್ತೆ ನೆಕ್ಸ್ಟ್ ಟಿಪ್ ಒಂದು ತೂಕ ಬಲೆ. ಉಂದು ರೀಯೂಸೇಬಲ್ ಬೊಕ ವಾಷೇಬಲ್ ಕಿಚನ್ ಟವೆಲ್ ಪಂಡದು. ಯಾನ್ ಉಂದೆನ್ ಡಿ ಮಾರ್ಟ್ ಕನಿದೀನಿ. ನಿಕ್ಲೆಗ್ ತಿಕ್ಕಂಡ ಉಂದೆನ್ ಕನೆಲೆ, ಆರಾಮ ಆಪುಂಡು. ಉಂದು ಮಾತ ದೆಕ್ಕೆರೆ ಒಚ್ಚೆರೆ ಪೂರ ಎಡ್ಡೆ ಆಪುಂಡು. ತುಲೆ, ಅವೆನ ಇಂಚ ಒಂಜಿ ತುಂಡು ಪರ್ತುಂಡ ಯಾವು, ಅವೆನ್ ಯೂಸ್ ಮಲ್ಪುಂಡು. ಬೊಕ ಅವೆನ ಅಂಚನೆ ದೀದ್ ಏತ್ ಸಮಯ ಎಲ್ಲ ಉಂದು ಬರ್ಪುಂಡು. ಮಸ್ತ್ ಎಡ್ಡೆ ಉಂಡು. ಅಂಚಾದ್ ನಿಕ್ಲೆಗ್ ತೂಪಾಗ ಪಂಡದ ಆಂಡ ಎಂಕ್. ತೂಲೆ, ಯಾನಿತ್ತೆ ಪೂರ ಉಚಿದ್ಲ ತೂಪಾವೆ ನಿಕ್ಲೆಗ್. ನೆಟ್ ಟೇಬಲ್, ಗ್ಯಾಸ್ ಪೂರ ಎಲ್ಲ ಒಚ್ಚೊಲಿ. ಅಂಚೆನೆ ಚಾ ಬೂರುಂಡಲ ಒಚ್ಚಿಂಡ ಪೋಪುಂಡು. ಉಂದೆನ್ ಕುಡ ದೆಕ್ಕೊಲಿ. ದೆಕ್ಕದು ಕೂಡ ನುಂಗಾದ್ ಕೂಡ ಯೂಸ್ ಮಲ್ಪೊಲಿ. ದೆಕ್ಕುದ್ಲ ತೂಪಾವೆ ತೂಲೆ ನಿಕ್ಲೆಗ್. ಒಂಜಿ ಟಬ್ಬುಡು ನೀರ್ ಪಾಡ್ಲೆ ಇಜ್ಜಿಂಡ ಪೈಪುಡು ಪತ್ತುಂಡಲ ಆಪುಂಡು. ಸೋಪ್ ಪಾಡ್ದಲ ದೆಕ್ಕೊಲಿ. ದೆಕ್ಕುದು ನುಂಗಾದ್ ಕುಡ ಒಂಜಿ ಯೂಸ್ ಮಲ್ಪೊಲಿ. ಉಂದೆನ್ ತಿಕ್ಕಂಡ ಕನಲೆ ನಿಕ್ಲೆಗ್ ಮಸ್ತ್ ಯೂಸ್ ಆಪುಂಡು. ಟಿಶ್ಯೂ ಪೂರ ಮಸ್ತ್ ಯೂಸ್ ಮಲ್ಪೊಡತ್ತೆ ಐಡ್ದ್ ಉಂದೆನ್ ಯೂಸ್ ಮಲ್ಪಲೆ. ಬೊಕ ರೇಟ್ಲ ಆತಿಜ್ಜಿ ಏತ್ ಸಮಯಗ್ಲ ಉಂದು ಬರ್ಪುಂಡು ವರ್ಷಾನ್ ಗಟ್ಲೆ ಬರು. ಎಂಕಂತೂ ಮಸ್ತ್ ಖುಷಿ ಆತುಂಡು ಉಂದೆನ್ ತೂದು. ಕಂತುದ್ಲ ಖುಷಿ ಆತುಂಡು ಯೂಸ್ ಮಲ್ತುದೆ ಆನ ಎಡ್ಡೆ ಆಪುಂಡು. ಗ್ಯಾಸ್ ಪೂರ ಒಚ್ಚರೆ ಮಸ್ತ್ ಎಡ್ಡೆ ಆಪುಂಡು ಉಂದು. ಕೌಂಟರ್ ಟಾಪ್ ಪೂರೇನ್ಲ ಒಚ್ಚರೆ ಮಸ್ತ್ ಎಡ್ಡೆ ಆಪುಂಡು. ಉಂದೆನ್ ಒರ ಕನಲೆ ಆತ್ ರೇಟ್ಲ ಇಜ್ಜಿ. ರೇಟ್ಲ ನಿಕ್ಲೆಗ್ ತೂಪ ಉಂದುಲ್ಲೆ ತೂಲೆ. ಉಂದು ಮಾತ ಕಡೆಟ್ಲ ತಿಕ್ಕುಂಡು. ಇತ್ತೆ ನೆಕ್ಸ್ಟ್ ಟಿಪ್ ತೂಕ. ಇತ್ತೆ ಕುಕ್ಕುದ ಸೀಸನ್ ಏರೆಗ್ ಇಷ್ಟ ಇಜ್ಜಿ ಅತಿ ಮಾತೆರೆಗ್ಲ ಇಷ್ಟನೇ. ಕೆಲವರು ಒಂಜಿ ತಿನ್ಪೇರು ಕೆಲವರು ಮಸ್ತ್ ತಿನ್ಪೇರು. ಮಸ್ತ್ ತಿಂಡಿನಕ್ಲೆಗ್ ಬಂಜಿ ದದನ ಅಜೀರ್ಣ ಆಯ್ಲಕ ಆಪುಂಡು. ಐಕ್ ಒಂಜಿ ಟಿಪ್ಸ್ ನಿಕಲ್ನ ಎಲ್ಲಾಡು ತಾರಾಯಿದ ಪೀಸ್ ಉಪ್ಪುಂಡು ತೂಲೆ. ಅವೇನು ಒಂಜಿ ತುಂಡು ಬಾಯಿಗೆ ಪಾಡ್ಲೆ. ತುಳುಟು ಗಾದೆನೆ ಉಂಡು ಕುಕ್ಕು ತಿನ್ನುಂಡ ತಾರಾಯಿ ತಿನ್ನೋಡು ಪೆಲಕಾಯಿ ತಿನ್ನುಂಡ ಶುಂಠಿ ತಿನ್ನೋಡು ಪಂಡುದು. ಇತ್ತೆ ಮಾತ ಟಿಪ್ಸ್ನ್ಲ ತೂಯರತ್ತ ನಿಕ್ಲೆಗ್ ದಾದೇನು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅಂಚನೆ ಈ ವ್ಲಾಗ್ ನ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲಾಗ್ ತಿಕ್ಪೆ ಪುರ್ಸೊತ್ ಮಲ್ತು. ನೆಕ್ ಮಸ್ತ್ thanks ಸೊಲ್ಮೆಲು.